ಹಲೋ ನಮಸ್ಕಾರ ಮಾತ್ರೆಗಳ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನು ಮಂಡೇ మీకు ದ ಫಸ್ಟ್ ಡೇ ಕಾಣೇನೈತೆ ವಿಡಿಯೋ ಶೂಟ್ ಮಲ್ತೊಂದುಲ್ಲೆ ಸ್ಟಾರ್ಟ್ ಮಲ್ತದೆ. ಸೊ ಎನ್ನ ತಿಂಡಿ ಮಾತಾಡಿ ನೀ ತಿಂಡಿ ಚಪಾತಿ ಬೊಕ್ಕ ಬಾಜಿ ಕೋಡೆ ಹೊರನಾಡಿಗೆ ಹೋದು. ದಟ್ ವಾಸ್ ಸಚ್ ಅ ಲವ್ಲಿ ಡೇ, ಲವ್ಲಿ ಸಂಡೇ ಆದಿತ್ತು. ಅನ್ಎಕ್ಸ್ಪೆಕ್ಟೆಡ್ ಅದು ಪ್ಲ್ಯಾನ್ ಮಲ್ತು ಪೋದು ಬತ್ತ ನೇಚರ್ನು ಫುಲ್ಲಿ ಎಂಜಾಯ್ ಮಲ್ತ ಮಸ್ತ್ ಖುಷಿ ಆಡು. ಕಾಣೇಡ್ದು ಕತ್ತಲೆ ಮುಟ್ಟಲ್ಲ ಟ್ರಾವೆಲಿಂಗ್ ಮಲ್ತೊಂದು ಆಲ್ಮೋಸ್ಟ್ ಇತ್ತನಲ್ಲ ಒಂಜಿ ಚೂರು ಟಯರ್ಡ್ ಫೀಲ್ ಆತಜಿ ಗೊತ್ತುಂಡೆ. ಸಚ್ ಅ ಲವ್ಲಿ ಡೇ. ಹೊರನಾಡುದ ವಿಡಿಯೋ ಏನು ಪಾಡ್ದೆ ನಿಮಗೆ ಮಿಸ್ ಮಲ್ದಾಡ ಲಾಸ್ಟ್ ವಿಡಿಯೋನು ಪ್ಲೀಸ್ ಮಿಸ್ ಮಲ್ಪುಚಿ ಗೋ ಆ್ಯಂಡ್ ವಾಚ್. ಸದ್ಯಕ್ಕೆ ಇನ್ನಿತ ವಿಡಿಯೋನ ಶುರು ಮಲ್ಪುಡ. ಹೊರನಾಡು ಅಲ್ಪ ದೇವಸ್ಥಾನದ ಬರೀಟೆ ಕೆಲವು ಮತ್ತು ಐಟಮ್ಸ್ ತಿಕ್ಕೊಂಡಿತ್ತಿನತ್ತೆ. ಕೆಲವೊಂದು ಐಟಮ್ಸ್ ಆದ ತೊಂಡ ಅದು ಇನ್ನಿತ ವಿಡಿಯೋ ಅನಿತ್ತೆ ಶೇರ್ ಮಲ್ಪೆ. ವೆರಿ ವೆರಿ ಬೇಸಿಕ್ ಆಯ್ನ ಕೆಲವೊಂಜಿ ಇಲ್ಲಾಗ ಬೋಡೆ ಅಂತ ಅನ್ಪುನೇನು ಮಾತ್ರ ತಿತ್ತೊನ್ನಿ. ಟೀ ಪೌಡರ್, ಚಾತ ಪೊಡಿ ಅದಕ್ಕೆ 170 ರೂಪೀಸ್ ಅದನ್ನು ಕೊನೆ ನೆಟ್ಟೋರ ಚಾಮಂತು ತೋಡೆ ಚೌಂಡೊಂದು ಬೊಕ್ಕ ಫ್ರೆಶ್ ಆಯ್ನ ನ್ಯಾಚುರಲ್ ಆಯ್ನ ಶುದ್ಧ ಅರಿಶಿನ ಪುಡಿ ಒಂದು ಟು ಪುಟ್ ಆನ್ ಮೈ ಫೇಸ್ ಆ್ಯಂಡ್ಗೆ ಅದ ಮೋನೆಗೆ ಕೈಗೆ ಅಂಚ ಮಾತ ಪೂಜೆಲಿದ್ದೆ ಅದಕ್ಕೋಸ್ಕರ ಕನ್ನಡ ಇದು ಗೋದಿಂಚಲ ಅಮ್ಮ ಸಂಡೆ ಬಂದಾಗ ಎಣ್ಣೆಗೆ ಮಂಜಲ್ದ ಪುಡಿ ಪೂರ ಪಾಡ್ದು ಗೋಪುರಂದ ಪುಡಿ ಡಬ್ಬೆ ಅವಂತೂ ಆಯ್ತು ಸ್ಮೆಲ್ ಏತು ಶೋ ಕೂಡ ಅವಳ ಮಸ್ತ್ ಎಡ್ಡೆ ಅರಿಶಿನ ಪುಡಿ ಅವ ಮಾತ ಅಮ್ಮ ಮಸ್ತ್ ಪೂಜೆ ಹೊಂದಿತ್ತೇರು. ಸೊ ಈ ಅರಿಶಿನಡು ಮಸ್ತ್ ಮೆಮೊರಿ ಉಂಡು ಪಣ ಉಂದತ್ತು ಪಣ ಅರಿಶಿನ ತೂನಗೆ ಇಂಕೊ ಮಾತ ದಿನಕ್ಕೂ ನೆನಪಾಪ ಅದಕ್ಕೋಸ್ಕರ ಒಂಜಿ ಅರಿಶಿನ ಪುಡಿ ಬೊಕ್ಕ ಐ ಶೋ ದಿಸ್ ಚೆಕ್ಕೆ ಫಿನಿಶ್ ಆದಿತ್ತು. ಸೊ ಚೆಕ್ಕೆ ಒಂದು ಗಾಂಧಾರಿ ಮುಂಚಿ ಒಂಚೂರು ಡ್ರೈ ಉಂಡು ಒಣಮೆಣಸುದ ಲೆಕ್ಕ ಗಾಂಧಾರಿ ಮುಂಚಿ ಮಜ್ಜಿಗೆ ಐಕು ಪೂರ ಪಾಡೋಲಿಯತ್ತೆ ಒಂಚೋ ಕಾಪುಂಡು ಗಾಂಧಾರಿ ಮುಂಚಿ ಅವಕನ ಮೈ ಫೇವ್ರೆಟ್. ಖಾರ ಅದಂದಲ್ಲ ತುಯ್ಕುಡ್ಲೆ ಇಂಕುದಿತ್ತು ಗಂದೆ ಅಪ್ಪುಡು ನನ್ನ ಹಸ್ಬೆಂಡ್ ತುಚ್ಪಾವಿತ್ತಿರ್ದಿತ್ತು ಗದ್ದಿತ್ತು ನಾನೇ ವಿ ಟುಕ್ ಹಿಯರ್ ಗಾಂಧಾರಿ ಮುಂಚಿ ಬೊಕ್ಕದಾಗ ರೆಡ್ ಸ್ಯಾಂಡಲ್ ಪೌಡರ್ ಫಾರ್ ದ ಫೇಸ್ ಪ್ಯಾಕ್ ಏತು ಸಲ ಪಾಡುವೇನೆ ಜನ ಗೊತ್ತುಚಿ ಬಿಡ್ದಿತ್ತು ಅಂದ. ಆ್ಯಂಡ್ ಶೀಕಾಕಾಯಿ ಪುಡಿ ನೇಟಲ್ಲಿ ಒಂಜಿ ಆತು ಮೆಮೊರಿ ಉಂಡು. ಈಟ್ ಐಟಮ್ಸ್ ದೆತ್ತೊಂಡ ಐಟ್ ಕೆಲವೊಂಜಿ ಐಟಮ್ಸ್ ನಿಕಲ್ ನೋಟಿತ್ತದ ಅದು ಮಾತ ದೆತ್ತೊಂಡ ವೆರಿ ವೆರಿ ಬೇಸಿಕ್ ಆಯ್ನ ಇಂಪಾರ್ಟೆಂಟ್ ಬೋರ್ಡೆ ಎಂದು ಫೀಲ್ ಆಯ್ನ ಕೆಲವೊಂಜಿ ಥಿಂಗ್ಸ್ ದೆತ್ತೊಂಡತ್ತೆ ಅವೇ ನಿಕಲ್ ನೋಟು ಶೇರ್ ಮಾಡಿದೆ. ನಿಕ್ ರೆಡ್ ಸ್ಯಾಂಡಲ್ ಪೌಡರ್ಗೆ 100 ರೂಪೀಸ್, ಶೀಗೆಕಾಯಿ ಪೌಡರ್ಗೆ 90 ರೂಪೀಸ್. ಗಾಂಧಾರಿಗೆ ಗೊತ್ತಿಲ್ಲ, ಇದರಲ್ಲಿ ರೇಟ್ ಇಲ್ಲ. ಚಕ್ಕೆಯಲ್ಲಿ ಸಹ ರೇಟ್ ಇಲ್ಲ. ಅರಿಶಿನ ಪುಡಿಗೆ 40 ರೂಪೀಸ್, ಶಾತ ಪುಡಿಗೆ 170 ರೂಪೀಸ್. ಸೊ ಅಂಶ ಇಂಚಿನ ಮಾತ ಕೆಲವೊಂಜಿ ವಸ್ತು ತೆತ್ತೊಂಡ. ಸೊ ಇಟ್ಟೆ ಶುರು ಮಲ್ಪುಟ ಇನ್ನ ದಿನ ಕಾಂಡದ ತಿಂಡಿ ಅದು 1:30 ಗಂಟೆ ಆತಂಡು ಬಾಜೆಲ ಒಂದುಂಡು ಇಲ್ಲಡು ಬೊಂಡಲ ಆಯ್ತಂಡು. ಸೊ ಬೊಂಡ ಹೊಟ್ಟೆ ಮಲ್ತಿದ್ದು ಲೋಟೆಗೆ ಆಯ್ತು ನೀರು ಜಿಂಜಾಂದುಲ್ಲೆ ಪರರೆ. ಓಕೆ ಇದೆ ಮಧ್ಯಾಹ್ನ ಆತಂಡು ಕಜುಪು ಗಿಜುಪು ಗಿಪ್ಪು ಮಾತ ಆತಂಡು ಬಟ್ ಕಬಾಬ್ ಒಂಚು ಕೈಪರ್ ಇತ್ತಂಡು ಮಸಾಲ ಪಾಡ್ದು ದಿಕ್ಕಿನ ಕಬಾಬ್ ಇತ್ತು 12:30 ಆದ ಗಂಟೆ. ಸೊ ಅದಕ್ಕೆ ಕೈ ತೊಗೊಂಡು ಶಬ್ದ ಬರೋದು ದಾದನಾ ಶಬ್ದ ಎಣ್ಣೆಗೆ ಕೋರಿ ಬಿಡ್ತೀನಿ ಬೇಯೋನುಂಡು. ಸೊ ಈ ತನಿಷ್ಗೆ ಕಬಾಬ್ ಉಂಡು ಬಟ್ ಫುಲ್ ಖುಷಿ ಆಯಿತು. ಪೆಚ್ಚ ಕಬಾಬ್ ರೆಡಿ ಆಡಿತ್ತೆ. ಸದ್ಯ ಗೀತೆ ಕಬಾಬ್ ಮಲ್ತಿಂದ ಆಯ್ಪಣೆ ಅಲ್ಲ ತನಿಷ್ಲ ಇರುವೆ ಉಪ್ಪುನು. ಸೊ ಈ ಥ್ಯಾ ಉಂಡು ನೇಟ್ ಒಂಜರ ಅಡ್ಡ ಮೂಜ ಅಂತ ತಿಂಪಾತೆ ಬಾಕಿದ ಪೂರ ಡಬ್ಬೆ ಕ್ಲೋಸ್ ಮಂತದ ಫ್ರಿಜ್ ಇರ್ತೀಯೆ. ಲಂಚ್ ಟೈಮ್ ಇತ್ತೆ ಎನ್ನ ಮಾತ ರೆಡಿ ಉಂಡು. ಎನ್ನ ಪ್ಲೇಟೆಡ್ ಪಲಾವ್ ಉಂಡು ಬೊಕ್ಕ ಕಬಾಬ್ ಉಂಡು ಕೈತಿನ ಬೊಕ್ಕ ಚಿಕನ್ ಸುಕ್ಕ ಉಂಡು. ಪಲಾವ್ ಉಂದು ಇಲ್ಲಡ್ ಮಲ್ತಿದಿನ ಅತ್ತು ಮಮ್ಮಿನ ಬೆಸ್ಟ್ ಫ್ರೆಂಡ್ ಒರ್ತಿ ಉಳ್ಳೇರು ಆರು ಬೈದೇರು ಆರು ಹೆಂಗೋಸ್ಕರ ಪಲಾವ್ ಮಂತ್ ಕನದೇರು ಬೊಕ್ಕ ಕಬಾಬ್ ಬೊಕ್ಕ ಚಿಕನ್ ಸುಕ್ಕ ಒಂದು ಆಂಟಿ ಕೊರ್ನ್ಯ. ಸೊ ಮೂಲು ಇಲ್ಲಡ್ ಮಂತ್ ದಿನ ಕಬಾಬ್ ರಡ್ಡು ಬೇತೆ ಇಲ್ಲದ ಪಲಾವ್ ಬೊಕ್ಕ ಚಿಕನ್ ಸುಕ್ಕ ಉಂಡು. ಯಮ್ಮಿ ಆಯ್ನ ಲಂಚ್ ಯಾನಿತ್ತೆ ಉಂಪೆ ಬಯ್ಯ ಆತುಂಡು. ಇತ್ತೆ ಗಂಟೆ 5:40 ಆತುಂಡು ಟೈಮ್. ದೇವೇರಿಗೆ ಮಾತ್ರ ಬೇಗ ದೀಪ ಪತ್ತ ದಾಂಡೆಯನ್ನ ಆ್ಯಂಡ್ ಫ್ರೆಶ್ ಅಪ್ ಆಯ್ ಕೂಡಲೇ ಸೀದಾ ಪೊಗ್ಗಿನೇ ದೇವೇರ್ನ ಕೊನೆಗೆ ಒಂಜಿ ದೀಪ ಪತ್ತ ಅದು ಆವಡದ ಊದ್ಬತ್ತಿದ ಸ್ಮೆಲ್ ಮಾತ್ರ ಬರೋದಿತ್ತು ಉಂಡತೆ. ಫುಲ್ ಮನಸ್ಸು ಫ್ರೆಶ್ ಆಪುಂಡು. ಖುಷಿನ ಕಟ್ಟೆ ಪಾಡ್ದೆ ಒಂಜಿ ದೀಪ ಪತ್ತ ಅದು ಒಂಟೆ ಪೊರ್ತ ಆಂಡಲ್ಲ ಉಪ್ಪಡೆ ಒಂದು ನೀಟದು ಇಜು ಅವನ ಬಲ್ಪು ನಂಚಿ ಇಂಚು ಸಿಟೌಟ್ ಫುಲ್ ಗಲೀಜ್ ಮಂತ ಬಿಟ್ಕೊಂಡು ದೀಪ ಪತ್ತ ಆಯ್ನ ಸಮಯ ದೇವೇರು ಉಲಾಯ್ ಬರ್ಪೇರತ್ತೆ ಅಪ್ಪಗಾರಿಗೆ ವೆಲ್ಕಮ್ ಆನಾಗ ಗಲೀಜು ಬರೇವಲ್ಲಿ ಅಂದ್ರೆ ದೀಪ ಪತ್ತದ ಅಟ್ಲೀಸ್ಟ್ ಒಂಜಿ ಹಾಫ್ ಆನ್ ಅವರ್ ಯಾನು ಖುಷಿನ್ ಬುಟ್ಪುಜಿ ಬೊಕ್ಕ ಇಡೀ ದಿನ ಅಂಚಿ ಇಂಚಿ ಅವತಾರ ತಿರ್ಗೊಂಡು ಉಪ್ಪುಂಡು.
ಒಂದಿತ್ತೆ ನೆಕ್ಸ್ಟ್ ಡೇ ಇನಿ ತನೀಶ್ನ ಬರ್ಡೇ ಅಂಚಾದ ಆಯ್ಗೋಸ್ಕರ ಸ್ಪೆಷಲ್ ಚಿಕನ್ ಬಿರಿಯಾನಿ ರೆಡಿ ಆವೊಂದುಂಡು ಮುಲಿತ್ತೆ ಬಿರಿಯಾನಿಗೆ ರೈಸ್ ಮಾತ ರೆಡಿ ಆವೊಂದುಂಡು ಅಂಚೆನೆ ಬಿರಿಯಾನಿದ ಗ್ರೇವಿಗೆ ದಾದ ಮಾತ ಬೋಡುತ್ತುಲ ಅವೇನು ಮಾತ ರೆಡಿ ಇದ್ದಿತ್ತೆ ಸೊ ಆಯ್ಗೋಸ್ಕರ ಸ್ಪೆಷಲ್ ಚಿಕನ್ ಬಿರಿಯಾನಿ ಮುಲಿತ್ತೆ ಸಲಾದ್ ಮಲ್ಪೊಡತೆ ಯಾನ್ ಮಾತ ವೆಜಿಟೇಬಲ್ಸ್ಲ ಕಟ್ ಮಲ್ತದು ನೆಟ್ಟು ಪಾಡ್ತದಿತ್ತೆ ನೆಕ್ಕಿತ್ತೆ ಕರ್ಡ್ಸ್ ಬೊಕ್ಕ ಸಾಲ್ಟ್ ಖಾಲಿ ಆ್ಯಡ್ ಮಲ್ಪೊಡು ಮಾತ್ರ ಬೊಕ್ಕ ಆ್ಯಡ್ ಮಲ್ಪೆ ಅಂದೆ ಲಾಸ್ಟ್ ಗುಣರೆ ಅನಕ ಸಾಲ್ಟ್ಲ ಕರ್ಡ್ಸ್ಲ ಆ್ಯಡ್ ಮಲ್ಪೊಡು ದಿಸ್ ಇಸ್ ಬಿರಿಯಾನಿ ರೆಡಿ ಆಗಿದೆ ತೊಂದೂರಲ್ಲಿ ಒಂದಿತ್ತೆ ಬಯ್ಯ ದೇವೇರ್ನ ಆಶೀರ್ವಾದ ಬೋಡತೆ ಐಗೋಸ್ಕರ ಬಾಲೆನ ಕದ್ರಿ ದೇವಸ್ಥಾನಗಳು ಎತ್ತೊಂದು ಬೈದ ಆಯ್ಗೊಂಜಲ್ತ ಕಾಶಿದ ಒಂದೆತ್ತ ನೀರ್ ಪರ್ಜಿನ ಸಮಾಧಾನ ಆಪುಜಿ ಎಂಕು ಗೊತ್ತಂಡ ಇದೊಲ್ಲಾರು ತೊಂದಿತ್ತೆ ಪಿರ ಅಂಚಿಪೋಯೆ ಡಿಯರೇ ಡ್ಯಾಡನ ಪದ್ಯ ಒಂದುಂಡು ದೇವಸ್ಥಾನದ ಎಂಕುಲ್ ಸೀದಾ ಬತ್ತಿನಿ ಕ್ರಮ್ಸ್ಗ್ ದಾಯಪಂಡ ಸೆಲೆಬ್ರೇಷನ್ಗ್ ಕೇಕ್ ಬೋಡತೆ दादी हाँ बोर्ड मूले मूले बोर्ड ಕೇಕ್ ದೇತು ಎಂಕುಲ್ ಸೀದಾ ಬತ್ತಿನಿ ಇಡೇಗ್ ದಾಯಪಂಡ ತನಿಷ್ನ ಶಾಲೆ ಜೋಕುಲೆಗ್ ಅಕುಲ್ ಕೆಲವೊಂಜಿ ಇನ್ಸ್ಟ್ರೂಮೆಂಟ್ಸ್ ಮಾತ ಕಲ್ಪಾಂದುಲ್ಲೆರ್ ಎಂಕುಲ್ ಎಮ್ಮೆನ್ ಗಿಟಾರ್ ಕ್ಲಾಸಿಗೆ ಪಾಡ್ದ ಈ ಶನಿವಾರದ ಬೊಕ್ಕ ಕ್ಲಾಸ್ ಸ್ಟಾರ್ಟ್ ಆಪುಂಡು ಐಡ್ದುಂಬು ಗಿಟಾರ್ ಬೋಡತೆ ಸೊ ವಿ ಕೇಮ್ ಹಿಯರ್ ಕ್ಲಾಪ್ ಬಾಕ್ಸ್ಗೆ ದಾದ ಅಂದಲೆ ಗೊತ್ತು ಗೊತ್ತುಚ್ಚಿ ನೆವರ್ ಸಾ ದಿಸ್ ಒಂದು ಯಾನ್ ಗಿಟಾರ್ ಅಂದೇನೆ ಬಟ್ ದಿಸ್ ಇಸ್ ನಾಟ್ ಗಿಟಾರ್ ಒಂದು ಯುಕುಲೇಲೆಗೆ ಯುಕುಲೇಲೆ ಗಿಟಾರ್ ಹತ್ತಿಗೆ ಬಾಲೆ ಯುಕುಲೇಲೆ ವೇಟ್ ಐ ಆಮ್ ಟೆಲಿಂಗ್ ಸಮ್ ಇನ್ಫಾರ್ಮೇಶನ್ ಒಂದು ಗಿಟಾರ್ ಕಲ್ತಂಡ ಈ ಯುಕುಲೇಲೆನ ಪ್ಲೇ ಮಲ್ಪೊಲಿಗೆ ಯುಕುಲೇಲೆ ಕಲ್ತಂಡ ಗಿಟಾರನ್ ಪ್ಲೇ ಮಲ್ಪರೆ ಆಪುಜಿಗೆ ಹೆಂಗೆ ಗೊತ್ತೇ ಇತ್ತು ಜಾನ್ ಗಿಟಾರ್ ಅಂದೇನದೀನಿ ಯುಕುಲೇಲೆ ವಾವ್ ಗಾಳಿ ತಿಕ್ಕಕೊಂಡೆ ಇಂಚಿನ ದಾದಪ್ಪನ ತುಕ ವೀಣೆ ಇದು ತಿನೇಜಿ ವೀಣೆ ತಂಬೂರಿ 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 ಏನು ಓ ಹ್ಯಾಪಿ ಬರ್ತ್ಡೇ ಟು ಯು ಹ್ಯಾಪಿ ಬರ್ತ್ಡೇ ಟು ಯು ಹ್ಯಾಪಿ ಬರ್ತ್ಡೇ ಟು ಡಿಯರ್ ತನೀಶ್ ಹ್ಯಾಪಿ ಬರ್ತ್ಡೇ ಟು ಯು ಸೊ ಇಂಚಾ ತನೀಶ್ನ ಬರ್ಡೇ ನೆಂಕುಲು ಮಸ್ತ್ ಸಿಂಪಲ್ ಆಗಿ ಸೆಲೆಬ್ರೇಟ್ ಮಲ್ತಾ ಒಂದಿತ್ತೆ ನೆಕ್ಸ್ಟ್ ಡೇ ಕಾಂಡಿದ ಎಲ್ಲೋ ಒಂಜಿ ಗ್ಲಿಮ್ಸ್ ವಿಡಿಯೋ ಎಂಡ್ ಆಪುನೆ ದುಂಬು ಭಗವಾನ್ ಶ್ರೀರಾಮ ರಾವಣಗೆ ಇಷ್ಟ ಇತ್ತಿಜೆರು ಭಗವಾನ್ ಶ್ರೀಕೃಷ್ಣ ಕಂಸಗೆ ಇಷ್ಟ ಇತ್ತಿಜೆರು ಅಂಚಾದ ನಿಕುಲ್ ದಾದಾ ಮಲ್ತುಂಡಲ ಮಾತಿರೆಲ್ಲ ಮೆಚ್ಚಿ ಸಾರೆ ಸಾಧ್ಯ ಇಜ್ಜಿ ಕೆಲವೇರು ನಿನಡ ಉಪ್ಪುನ ಲೋಪನೆ ನಾಡುವೆರು ಅಂಚಾದು ಮೆಚ್ಚಿ ಸಾರೆ ಇತ್ತಂಡ ನಿಕುಲ ಭಗವಂತನ ಮೆಚ್ಚಿಸಾಲೆ ನಿಕುಲು ಆರ್ನ ಮೆಚ್ಚುಗೆಗು ಪಾತ್ರ ರಾಂಡ ನಿಕುಲು ಏರೆಲ್ಲ ಮೆಚ್ಚಿ ಸಾವನ ಅಗ
ಅಗತ್ಯ ಇಜ್ಜಿ ಅರ್ಥ ಆಂಡತೆ. ಸೊ ಇನ್ನಿತ ವಿಡಿಯೋನ ಎಂಡ್ ಮಲ್ತೊಂದುಲ್ಲೆ. ಈ ವಿಡಿಯೋ ಇಷ್ಟ ಆದಿತ್ತಿನ ಲೈಕ್ ಶೇರ್ ಕಮೆಂಟ್ ಅಂಡ್ ಸಬ್ಸ್ಕ್ರೈಬ್ ಪಿರತಿಕ್ಕು ಆಯ್ನ ಬೇಗ ಲೊಟ್ಸ್ ಆಫ್ ಲವ್. ಬಾಯ್.